ಮಾತೆರೆಗಳ ಉಡಲ್ದಿಂಜಿನ ಸಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡೊಂಜಿ ವಿಡಿಯೋಗು ನಿಕ್ಲೆನ ಮಾತೆರೆಲ್ಲ ಆತ್ಮೀಯವಾಯಿ ನಂಚಿನ ಸ್ವಾಗತ ಮಲ್ತೊಂದಲ್ಲ ಇನ್ನು ಯಾನು ನಿಕ್ಲೆಗೆ ಬಾರಿ ಒಂಜಿ ಎಡ್ಡ ಕಂಪನಿದ ಬಗ್ಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ಅಂಚನೆ ಈ ಕಂಪನಿಗೆ ಯಾಂದಾಯಿ ಹೂಡಿಕೆ ಮಲ್ತೊಂದುಲ್ಲೆ ಎನ್ನ ಉದ್ದೇಶ ಏನ ಅಂಚನೆ ಎನ್ನ ಟಾರ್ಗೆಟ್ ಏನ ಪನ್ಪನ ವಿಚಾರವಲ್ಲ ಅಂಚನೆ ಈ ಕಂಪನಿದ ಬಗ್ಗೆ ಕಂಪ್ಲೀಟ್ ವಿಚಾರನು ನಮ್ಮ ತೆರೆಯೋನಂಚಿನ ಪ್ರಯತ್ನನೋ ಮಲ್ಪಗ ಅವಿಡ್ದುಂಬು ಏನು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಿರಾ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ನಿಕ್ಲಿನ ಫ್ರೆಂಡ್ ನಗ್ಲೆಗ್ಲ ತೆರಿಪಲೆ ನಮ್ಮ ಚಾನಲ್ದ ಬಗ್ಗೆ ದಾಯ ಪಣ್ಣದ ತುಳುಟು ಸಾಮಾನ್ಯರಿಗೆ ಅರ್ಥ ಆಪಿನ ರೀತಿ ಎಂಕ್ಲು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಅಂಚನೆ ಫೈನಾನ್ಸ್ ಫ್ರೀಡಮ್ದ ಬಗ್ಗೆ ನಿಕ್ಲಿಗೆ ತೆರಿಪೋನಂಚೆ ಪ್ರಯತ್ನನು ಈ ಚಾನಲ್ ಡಿ ಎಂಕ್ಲು ನಿಕ್ಲಿಗೆ ಮಲ್ಪ ಅಂಚಂಡೆ ಇನಿತ್ತ ವಿಡಿಯೋನು ನಮ್ಮ ಶುರು ಮಲ್ಪಗ ಅವಿಡ್ದುಂಬು ಕಂಪನಿದ ಬಗ್ಗೆ ತೆರೆಯುವಂಚಿನ ಭಾರಿ ಮುಖ್ಯವಾಯಿನಂಚಿನ ಅಗತ್ಯ ಐದು ನಮ್ಮ ಶೇರ್ ಮಾರ್ಕೆಟ್ಗೆ ದಾಯ ಹೂಡಿಕೆ ಮಲ್ಪ ಪಂಡ ನಾವು ಒಂಜಿ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಡಂದ ಅವು ನಮ್ಮ ಬಿಸ್ನೆಸ್ಗೆ ಹೂಡಿಕೆ ಮಲ್ಪಣ ಯಾನು ತೆರಿಪೋನಂಚಿನ ಕಂಪನಿಗೆ ನಿಕ್ಲು ಹೂಡಿಕೆ ಮಲ್ಪರಂದ ಐತ ಬಗ್ಗೆ ಸ್ಟಡಿ ಮಲ್ತೊಂದು ಕಲ್ತೊಂದು ತೆರೆಯೊಂದು ಐದು ಮಿತ್ತು ಐದು ಬೊಕ್ಕ ಈ ಕಂಪನಿಗೆ ನಿಕ್ಲು ಹೂಡಿಕೆ ಮಲ್ತೊಲ್ಲೆ ಅಂಚಂಡ ಯಾನಿ ನಿಕ್ಲಿಗೆ ನೀ ತೆರಿಪದ ಕೊರ್ಪರಂಚಿನ ಕಂಪನಿ ಟಾಟಾ ಟೆಕ್ನಾಲಜಿ ಲಿಮಿಟೆಡ್ ಬತ್ತದು ಜಾಸ್ತಿ ಸಮಯ ಆಯ್ಜಿ ಮಾರ್ಕೆಟಿಂಗ್ ಲಿಸ್ಟ್ ಆದ ದಯಪಣ್ಣನ ಒಂದು ಟಾಟಾ ಮೋಟಾರ್ದೊಟ್ಟಿಗೆ ಇತ್ತು ನಂಚಿನ ಕಂಪನಿ ಐದು ಬೊಕ್ಕ ಮೆಕ್ಲಿ ಒಂದೇನು ಡಿವೈಡ್ ಮಲ್ತದೆ IPO ಮುಖಾಂತರ ಮಾರ್ಕೆಟಿಗೆ ಲಿಸ್ಟಿಂಗ್ ಮಲ್ದಿದೆ ಏರು ಮಾತ ಒಂದಕ್ಕೆ IPO ಮುಖಾಂತರ ಅಪ್ಲೈ ಮಲ್ತದೆ ಏರಿಗೆ ಮಾತ ಒಂದು ಶೇರ್ ತಿಗೊಂಡ ಅಕ್ಕಲು ಆಲ್ರೆಡಿ ಖಾಲಿ ಒಂಜೇ ವಾರ್ಡು ಅಕ್ಲಿನ ದುಡ್ಡು ಡಬಲ್ ಮಲ್ದಿದೆ ಇತ್ತೆ ತೂಪಣ್ಣಂದ ಒಂದು ಏಪ ಬೈದಿನ ಮಾರ್ಕೆಟ್ಗೆ ಪಣ್ಣಂದ ನವೆಂಬರ್ 30ನೇ ತಾರೀಕಿಗೆ ಒಂದು ಮಾರ್ಕೆಟ್ಗೆ ಲಿಸ್ಟ್ ಆತನು 1,200 ರೂಪಾಯಿಡು ಒಂದು ಲಿಸ್ಟಿಂಗ್ ಆಯ್ನ 5 ಬೊಕ್ಕ 1,400 ಮುಟ್ಟ ಒಂದು ಪೋದಿತೀನಿ ಇತ್ತೆ ಒಂದು ನಿಕ್ಲೆಗೆ 20% ಡಿಸ್ಕೌಂಟ್ ಹೊಡೆ ತಿಕ್ಕೊಂಡು ಕಂಪನಿ ದಾಯ ಪಣ್ಣದ ಮೈನಸ್ ಆಡಂದ ಎಡ್ಡೆ ಕಂಪನಿ ಮೈನಸ್ ಆಡಂದ ನಮ್ಮ ಎನ್ನೋಡು ಒಂದು ನಮಕ್ಕೆ ಡಿಸ್ಕೌಂಟ್ ಹೊಡು ತಿಕ್ಕೊಂದುಂಡು ಪನ್ಪನ ವಿಚಾರ ಎನ್ನ ಒಂದೆಟ್ಟು ಒಂದು ಇತ್ತೇನಕ್ಕೆ ಡಿಸ್ಕೌಂಟ್ ಹೊಡೆ ತಿಕ್ಕೊಂದುಂಡು 20% ಡಿಸ್ಕೌಂಟ್ ಹೊಡೆ ತಿಕ್ಕೊಂದುಂಡು ಹೂಡಿಕೆ ಮಲ್ಪರೆ ಎಡ್ಡೆ ಟೈಮ್ ನನ್ನಲ್ಲ ಒಂದು ತಿರ್ತು ಬತ್ತಂಡ ಬೊಕ್ಕಾತು ಎಡ್ಡೆ ಅಂಚನೆ ಒಂದಿತ ಬಗ್ಗೆ ಬಾಕಿ ತೆರೆಯೋಡುಂದಾಂಡ ಅಂಚನೆ ಒಂದಿತ ಮಾರ್ಕೆಟ್ ಕ್ಯಾಪ್ ತುವರ ಪೋಣುಂದಾಂಡ 42,000 ಚಿಲ್ಲರೆ ದ ಮಾರ್ಕೆಟ್ ಕ್ಯಾಪ್ ಇಪ್ಪನಂಚಿನ ಕಂಪನಿ ಒಂದೊಂದು ಮಿಡ್ ಕ್ಯಾಪ್ ಕಂಪನಿ ಅಂಚನೆ ಒಂದಿತ ಪೇಸ್ ವ್ಯಾಲ್ಯೂ ತೂಪುಡುಂದಾಂಡ ರಡ್ಡುಂಡು ಬುಕ್ ವ್ಯಾಲ್ಯೂ ತೂಪುಡುಂದಾಂಡ ಎಲ್ಪ 0.33 ಅಂಚನೆ ಡಿವಿಡೆಂಟ್ ವರ್ಷಡು ಒಂದು 1.17% 1.17% ಡಿವಿಡೆಂಟ್ ಕೊರ್ಪುಡು ಅರ್ನಿಂಗ್ ಫಾರ್ ಶೇರ್ 18.21 ಅಂಚನೆ ಪಿ ತೂಪುಡುಂದಾಂಡ 57.52 ಕಂಪನಿ 42,500 ಕೋಟಿದ ಕಂಪನಿ ಮಿಡ್ ಕ್ಯಾಪ್ ಕಂಪನಿ ಒಂದು ಅಂಚನೆ ಒಂದಿಟ್ಟು ಪ್ರಮೋಟರ್ ಏತುಲ್ಲೇರು ಪಣ್ಣಂದ ಪ್ರಮೋಟರ್ 55.39% ಟಾಟಾ ಗ್ರೂಪ್ ಒಂದೇಟು ಇಪ್ಪನಂಚಿನ 55.39% ಅಂಚನೆ ರಿಟೇಲ್ ಇನ್ವೆಸ್ಟರ್ 4.19% ಉಲ್ಲೇರು ಫಾರಿನರ್ 2.02% ಉಲ್ಲೇರು ಅಂಚನೆ ಮ್ಯೂಚುವಲ್ ಫಂಡ್ ದಾಖಲ 1.04% ಒಂದೇಟು ಉಲ್ಲೇರು ಮೇನ್ ಪ್ರಾಬ್ಲಮ್ ಏನು ಪಡೆದಂಡ ತುಲೆ ಒಂದು ಏತ್ ಡಿಸ್ಕೌಂಟ್ ಒಂದು ಬರ್ಪುಂಡ ಆತೆ ಒಂದು ರಿಟೇಲ್ ದಕ್ಲೆನ ಪರ್ಸೆಂಟ್ ಕಮ್ಮಿ ಆವೊಂದು ಬರ್ಪುಂಡು ಈ ಪರ್ಸೆಂಟ್ ಕಮ್ಮಿ ಅದು ಫಾರಿನರ್ ನಡೆ ಪೋಡು ಮ್ಯೂಚುವಲ್ ಫಂಡ್ ದಡೆ ಪೋಡು ಅಂಚ ಮಲ್ಲ ಇನ್ವೆಸ್ಟರ್ ನಡೆ ಈ ಪರ್ಸೆಂಟ್ ಪೋಡು ನಡ ಭಾರಿ ಎಡ್ಡೆ ಪ್ರಮೋಟರ್ ಒಂದೇಟು ಎಡ್ಡಲ್ಲಿರು ದಾಲ ಪೋಡಿ ನಂಚಿನ ಪ್ರಾಬ್ಲಮ್ ಇಜ್ಜಿ ದಾಯ ಪಣ್ಣಂದ ಒಂಜೇಳೆ ಕಂಪನಿ ಲಾಸ್ ಆಡಂದ್ರೆ ಏರಿಗೆ ಲಾಸು ಜಾಸ್ತಿ ಲಾಸ್ ಆಪನು ಪ್ರಮೋಟರ್ಗೆ 55.39% ಇಪ್ಪು ನೇಡ್ದವರ ಅಕ್ಲು ಕಂಪನಿದ ಬಗ್ಗೆ ಆಯ್ನಾತ ಹಾರ್ಡ್ ವರ್ಕ್ ಮಲ್ತದು ಅಕ್ಲನೊಟ್ಟಿಗೆ ನಮಕ್ಲ ಕೋಟ್ಯಾಧೀಶ ಮಲ್ಪನಂಚಿನ ಚಾನ್ಸಸ್ ಈ ಕಂಪನಿಡು ಉಂಡು ಪನ್ಪನಂಚಿನ ನಂಬಿಕೆ ಎನ್ನ ಅಂಚನೆ ನಮ್ಮ ಫೈನಾನ್ಸ್ದ ಬಗೆಲ ತೂಕ ಕ್ವಾರ್ಟರ್ಲಿ ತೂಪುಣಂದ ಡಿಸೆಂಬರ್ 22 1,142 ಕೋಟಿ ಸೆಪ್ಟೆಂಬರ್ 23 1,299 ಕೋಟಿ ಡಿಸೆಂಬರ್ 23 1,320 ಕೋಟಿ ಒಂದು ರೆವೆನ್ಯೂ ಮಾಲ್ದಂಡು ಅಂಚನೆ ವರ್ಷದ ತೂಪುಣದ ಇಯರ್ಲಿ 2030 2,045 2020 2,897 21 2,426 22 3,572 23 4,502 ರೆವೆನ್ಯೂ ಮೆಕ್ಲೆನ ಅಂಚನೆ ಲಾಭಾಂಶಲ ಮತ್ತು ಒಡ ಏನಂಚಿನ ಅಗತ್ಯ ಈ ಇಯರ್ಲಿ ತೂಪುಡುಂದಂಡ
13,301 2020 2252 21,231 ಅಂಚನೆ 2022 to 437 2023 ವರೆ ಪಡುಂದ 527 ಒಂದು ಇಯರ್ಲಿ ವರ್ಷದ ಒಂದು ಎಟ್ಟು ತುಲೆ ಜಂಪಿಂಗ್ ಮಿತ್ತೆ ಉಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ದಯಪಂಡ ಬಿಸ್ನೆಸ್ಲೇ ಎಡ್ಡೆ ಇಂಪ್ರೂವ್ಮೆಂಟ್ ಉಂಡು ಬಿಸ್ನೆಸ್ಲೇ ಎಡ್ಡೆ ಮಲ್ತೊಂದು ಉಂಡು ಈ ಕಂಪನಿ ಅಂಚ ಅದು ನಮ್ಮ ಬಿಸ್ನೆಸ್ದ ಬಗ್ಗೆ ತುಕ ಅಂಚನೆ ಒಂದೆತ್ತು ಬಿತ್ತು ಲಾನ್ ಉಂಡ ಇಲ್ಲ ತೂಡ ಏನಂಚಿನ ಅಗತ್ಯ ಲಾನ್ದ ಬಗ್ಗೆ ಏತುಂಡು ಒಂದೆಟ್ಟು ಕಂಪನಿ ಐವೇನಿಲ್ಲ ತೇರಿ ಉಣ್ಗ ಅಂಚನೆ ಯಾನು ಎಕಡೆ ಪನ್ಲೇಕ 1,400 ಪಂಡ ಹೈ ಪಂಡಂದ 52 ವೀಕ್ ನುಂಡು ದಯಪಂಡ 52 ವೀಕ್ ಆತಜಿ ಒಂದು ಹೊಸತ್ತು ಮಾರ್ಕೆಟ್ಗೆ ಲೀಸ್ಟ್ ಆಯ್ನಂಚಿತ್ನ ಅಂಚನೆ ಕಮ್ಮಿ ಪಂಡಂದ 1,020 ಉದ್ದೆತ್ತ ಕಮ್ಮಿ 52 ಲೋ 1,020 ರೂಪಾಯಿ 52 ಹೈ 1,400 ಅಂಚಾದ ತುಲೆ ಇತ್ತದ ರೇಟ್ 42 ಉಂಡು ನನ್ನಲ್ಲ ಒಂದೆರಡು ತಿತ್ತು ಪೂರ್ಣಂಚಿನ ಚಾನ್ಸಸ್ ಇಪ್ಪು ಇದನ್ನ ರಾಕೆಟ್ ದಲಕ ಮಿತ್ತು ಪೋಪನಲ್ಲ ಚಾನ್ಸಸ್ ಉಂಡು ಅಂಚಾದ 21% ಒಂದು ಡಿಸ್ಕೌಂಟ್ ತಿಕ್ಕೊಂದುಂಡು ಕಂಪನಿ ಅಂಚನೆ ಒಂದಿತ್ತ ಬ್ಯಾಲೆನ್ಸ್ ಶೀಟ್ ತುಪ್ಪುಂಡ ನಿಕ್ಲೆಗೆ ಕಡೆ ಪಂಡೆ ಒಂದು ಲಾಭ ಇಪ್ಪುನಂಚಿನ ಕಂಪನಿ ಒಂದೆಟ್ಟು ಲಾನ್ ಏತುಂಡು ಲಾಂಗ್ ಟೈಮು ಲಾನ್ 0 ಶಾರ್ಟ್ ಟರ್ಮ್ಗಳ 0 ಲಾನ್ ಉಂಡು ಒಂದೆಟ್ಟು ಲಾನ್ ಇಜ್ಜಿ ದಾಯ ಪಂಡ ಒಂದೊಂಜಿ ಟೆಕ್ನಾಲಜಿ ಕಂಪನಿ ಹಾಕ್ಲಿಗೆ ಹೊರ ಮಾತ್ರ ದುಡ್ಡು ಬೋಡಾಯನ ಐದಕ್ಕೆ ಹಾಕ್ಲಿನ ಟೆಕ್ನಾಲಜಿನ ಮುಖಾಂತರ ಹಾಕ್ಲಿ ಬಿಸ್ನೆಸ್ ಮಾಡ್ಕೊಂಡಂಚಿನ ಐಕ್ ಲಾನ್ದ ಅಗತ್ಯ ಇಜ್ಜಿ ಈ ಕಂಪನಿಗೆ ಒವೇ ಆದಿಪ್ಪು ಟೆಕ್ನಾಲಜಿ ಆಲ್ಮೋಸ್ಟ್ ನಿಕ್ಲು ಟೆಕ್ನಾಲಜಿ ಒವೇ ಕಂಪನಿ ತುಯ್ಯಾರಂದಲ್ಲ ಐಟ್ ನಿಕ್ಲಿಗೆ ಲಾನ್ ಇಪ್ಪುಜಿ ದಾಯ ಪಂಡ ಒನ್ ಟೈಮ್ ಇನ್ವೆಸ್ಟ್ಮೆಂಟ್ ಹಾಕ್ಲೇನ ಕಂಪ್ಯೂಟರ್ ಬೋರ್ಡು ಹಾಕ್ಲಿಕ್ಕೆ ಏನು ಮಾತ್ರ ಸಾಮಾನು ಬೋರ್ಡು ಅವು ಮಾತ್ರ ಐದಕ್ಕೆ ಹಾಕ್ಲಿಕ್ಕೆ ಕೂಡ ಲಾನ್ ಮಲ್ಪನಂಚಿಟ್ಟ ಅಗತ್ಯ ಇಜ್ಜಿ ಅಂಚದೊಂದು ಡೆಡ್ ಫ್ರೀ ಕಂಪನಿ ಒಂದಿಟ್ಟು ಲಾನ್ ಇಜ್ಜಿ ಹೂಡಿಕೆ ಮಲ್ಪನಂದ ಒಂದಿತ್ತ ಬಗ್ಗೆ ತೆರಿಯೊಂದು 11 ಹೂಡಿಕೆ ಮಲ್ಪಲಿ ಅಂಚನೆ ಯಾನು ಈ ಕಂಪನಿದ 5 ಶೇರ್ನ ಜೊತೆ ಯಾನ್ ಜೊತೆನ 1,114 ರೂಪಾಯಿ ಯಾನು ಶೇರ್ ಗೆತ್ತೊಂದನು ಇತ್ತೆ ಒಂದು ಆಜಿ ಪಾಯಿಂಟ್ ಎಲ್ಪ ಪರ್ಸೆಂಟ್ ಎನ್ನ ಮೈನಸ್ ಉಂಡು ಪರ್ಸೆಂಟ್ ಲಾಸ್ ಉಡುಲ್ಲೆ ದಾಯ ಪಂಡ ನನ ಅನಕಾತೊಂದುಲೆ ನನ ಏತು ಒಂದು ತಿರ್ತು ಬರ್ಪುಂಡು ಪನ್ಪನಂಚಿನ ವಿಚಾರಣೆ ಅಂತೂ ಒಂದುಲೆ ಡೈಲಿ ಒಂಜಿ ವೇಳೆ ಕುಡಾತ ತಿರ್ತು ಬರ್ತಂಡ 1,000 ಟಚ್ ಆಣದಂಡ ಕೂಡ ಶೇರ್ನ ಬೈ ಮಲ್ಪಡು ಯಾನು ಟಾಟಾ ಟೆಕ್ನಾಲಜಿಗಿಂದೆ 1 ಲಕ್ಷನೂ ಪಾಡೋಡೊಂದು ಉಲ್ಲೆ ದಾಯ ಪಂಡ ಎನ್ನ ಟಾರ್ಗೆಟ್ 10 ವರ್ಷಡು ಯಾನು ಪಣ್ಣಂಚಿನ 1 ಲಕ್ಷ 10 ಲಕ್ಷ ಆವೋಡು ಪನ್ಪನಂಚಿನ ಉದ್ದೇಶ ಎನ್ನ ಒಂಜಿ ವೇಳೆ 10 ವರ್ಷಡು 10 ಲಕ್ಷ ಆಯ್ಜಿಂದಲ ಕುಡೊಂಜಿ 2-3 ವರ್ಷ ಕಾಪನಂಚಿನ ಚಾನ್ಸಸ್ ಉಂಡು ಒಂಜಿ ಐದು ದುಂಬೇ ಆವರೆಲ್ಲ ಚಾನ್ಸಸ್ ಉಂಡು ದಾಯ ಪಣ್ಣದಂಡ ಕಂಪನಿ ನಿಕ್ಲಿಗೆ ಬಲಿಪರಿಸು ಮಲ್ತಂದ ರಾಕೆಟ್ ಲೆಕ್ಕ ಬಲಿಪುಂಡು ಬಿಸ್ನೆಸ್ ಎಡ್ಡೆ ಮಲ್ತಂದ ಅಂಚದು ಇನಿ ಕೊಡಡಿ ಎಲೆಕ್ಟ್ರಿಕ್ ವೆಹಿಕಲ್ಸ್ ಆದಿಪ್ಪು ಕಾರ್ ಆದಿಪ್ಪು ಪ್ರತಿ ಒಂಜೆಟ್ಟಿಲ ಎಡ್ಡೆಡ್ಡೆ ನಮೂನೆದ ಟೆಕ್ನಾಲಜಿ ಬರೋದುಂಡು ಏತ್ ಟೆಕ್ನಾಲಜಿ ಮುಂದುವರಿಸುಂಡ ಆತೆ ಒಂದು ಖಾಲಿ ಟಾಟಾದಾಕ್ಲಿಕ್ಕೆ ಮಾತ್ರ ಟೆಕ್ನಾಲಜಿ ಕೊರೋದುಂಡ ಇಜ್ಜಿ ಒಂದು ಬೇತೆ ಕಂಪನಿಗಳ ಮೆಕಲಡಿತನ ಟೆಕ್ನಾಲಜಿನ ಹಾಕ್ಲಿಕ್ಕೆ ಕೊರ್ಪೇರು ಬೇತೆ ಆರ್ಡರ್ ಕಂಪನಿಗೆ ಆದಿಪ್ಪು ಬೇತೆ ಬಿಸ್ನೆಸ್ನ ಇಂದೆಟ್ಟು ಮೆಕ್ಲು ಮಲ್ಪನಂಚಿನ ಅಂಚದು ಇನಿ ಕೊಡಡಿ ಏನೈತಿನಲ್ಲ ಟೆಕ್ನಾಲಜಿ ದ ಮಿತ್ ಬಿಸ್ನೆಸ್ ನಡಪನಂಚಿನ ಅಂಚದು ಎನ್ನ ತುಯಿನ ಪ್ರಕಾರ ಒಂದೊಂದು ಎಡ್ಡೆ ಕಂಪನಿಯಿಂದ ಯಾನು ತೆರಿಬೆ ನನ್ನ ಬರ್ಪನಂಚಿಟ್ನ ಒಂದು 10 ವರ್ಷ ನನಗ ಒಂದು ಕಂಪನಿ ಎಡ್ಡೆ ಬಿಸ್ನೆಸ್ ಮಲ್ಪನಂಚ ಚಾನ್ಸಸ್ ಉಂಡು ಅಂಚನೆ ಒಂದಿತ್ತ ಮಿತಿ ಏರ್ಪಾತ ನಂಬಿಕೆ ಹೂಡಿಕೆ ಮಲ್ಪೇರ ಅಕ್ಲೇನ ದುಡ್ಡುನ್ಲ ಒಂದು ಡಬಲ್ ಮಲ್ತು ಕೊರ್ಪನಂಚಿಟ್ನ 10 ಪಟ್ಟು 100 ಪಟ್ಟು ಮಲ್ತು ಕೊರ್ಪನಂಚಿನ ಚಾನ್ಸಸ್ ಉಂಡು ಅಂತಿರ್ಬೇಕು ಅಂಚನೆ ಏರ್ ಮಾತ್ರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ನಿಕ್ಲ ಫ್ರೆಂಡ್ನ ಕ್ಲಿಕ್ಲ ತೆರಿಪಲೆ ಒಂಜಿ ತುಳುಟುಲ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಪನ್ಪೇರು ತೆರಿಪಾಯ ಪಂಚಿನ ವಿಚಾರ ಅಂಚನೆ ಯಾನು ಫಸ್ಟಿಗೆ ಪಂಡದಲ್ಲಿ ಯಾನು ಫೈನಾನ್ಸ್ ಅಡ್ವೈಸರ್ ಆಯ್ತು ಒಂದೇಟಿ ಯಾನು ಕಂಪನಿ ಪುದ್ರ ಪಂಡದ ಎಲ್ಲ ನಿಕ್ಲು ಬೈ ಮಲ್ಪರ ಪೋರ್ಚಿ ಒಂದಿತ್ತ ಬಗ್ಗೆ ಸ್ಟಡಿ ಮಲ್ತೊಂದು ಕಲ್ತೊಂದು 5 ಬಕ್ಕ ಹೂಡಿಕೆ ಮಲ್ಪುಂಡ ಮಲ್ಪಲೆ ಕೇನೊಂದು 11 ಒಟ್ರಾಸಿ ಏರ್ನಲ್ಲ ಟಿಪ್ಸ್ ಓರಿ ಪಂಡೆ ಪಂಡದ ಹೂಡಿಕೆ ಮಲ್ಪರ ಬಲ್ಲಿ ದುಡ್ಡು ನಮ್ಮ ದುಡ್ಡು ನಮకు ಓಲ್ ಪಾಡೋದು ಗೊತ್ತಿಪ್ಪಡು ಎಂಕುಲು ಖಾಲಿ ನಿಕ್ಲೆಗೆ ಎಂಕ್ಲೆನ ಅನುಭವನು ತೆರಿಪನಂಚಿನ ವಿಚಾರನೂ ಮಲ್ತೊಂದಿಲ್ಲ ನಿಕ್ಲೆನ ಅನುಭವ ನಿಕ್ಲನ್ನು ಪಡೆಯೊಂದು ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ಪಲೆ ಏತು ಮಲ್ತಾರ ಆತ ಎಡ್ಡೆ ಶೇರ್ ಮಾರ್ಕೆಟ್ಗೆ ಅಂತೂ ತೆರಿಯೊಂದು 11 ಹೂಡಿಕೆ ಮಲ್ಪಲೆ ಪನ್ಪನಂಚಿಂತ ಒಂಜಿ ಎಡ್ಡೆಪ್ಪದ ಒಟ್ಟಿಗೂ ಈ ವಿಡಿಯೋನ ಮುಕ್ತಾಯ ಮಲ್ತೊಂದಿಲ್ಲ ಅಂಚನೆ ಕೊಡೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗಾದ ಮಟ್ಟ ಮಾತ್ರೆಗಳ ಉಡಲ್ ದಿಂಜನ ಅಸ್ಸಲ್ ಮೇಲೋ